ಹಲೋ ಗೈಸ್, ಪೂರೈರ್ಗಳು ನಮಸ್ಕಾರ. ನವೀನ್ ದಾಯಿ ಬತ್ತಿನ ಪಂಡ ದಾಯತ್ರೆ ಎಂಕೆ ಗೊತ್ತು ಗೈಸ್. ನಮ್ ದಾಯಿ ಬತ್ತಿನ ಪಂಡ ಏನ್ ಚಾಯ ಕೊಡ್ತೀಜಿ, ಕೂಲಿಗಳು ಎಕ್ಕದಿಜಿ, ಮೀತಜಿ, ದಾಳ ಮಾತಜಿ ಗೈಸ್. ನಮ್ಮ ಇತ್ತೆ ಬೋದು ಕಿಡ್ಲಾದ ಚಾಯ ಗೈಸ್. ಹಾಗೆ ಮಸ್ತ್ ಲಕ್ಕೋಡು ಗೈಸ್. ಈ ಪಾಜನ ಪೂರ ಮಾಡ್ತಿದ್ರು ಪೂದ ಹಿಡಿದು ಕಿಡ್ಲಾದ ಕೂಲಿ ತೆಕ್ಕದು ಅಡ್ಡಿ ಪೊಳಿಟಿ ನಮ್ಮ ದಾಯ್ದ ಚಾಯ್ ಬರೋ ಗೈಸ್. ಬರ್ತಜಿ ಗೈ ಚಾಯ್ ನಿದ್ರೆ ತುಲಿ ರಾಜ್ಯ ಕೊಡ್ತೀರಿ ಭಯಂಕರ ಮೊಳಿಕ್ಕಿರುಡು ಗೈಸ್. ಬಲೆ ಗೈಸ್ ಪೋದು ನಮ್ಮ ಕೂಲಿ ತೆಕ್ಕದವರ್ಗ ಕೂಲಿ ಕೂಡ ಬೋಡ ಗೈಸ್. ಕೂಲಿ ತೆಕ್ಕ ಸಮಾಧಾನ ಕೂಲಿ ತೆಕ್ಕದು ಐದು ನಮ್ಮ ಚಾಯ್ ಬರ್ಕ ಗೈಸ್. ಫಸ್ಟ್ ನಾನು ಪಜ್ಜೆ ಮಾಡ್ತೇನೆ ಗೈಸ್. ಪಜ್ಜೆ ಮಾಡ್ತಾರೆ ಹೆಚ್ಚಾಡು ಈಗಲೇ ಗೊತ್ತಿರೋ ಅಂತ ಪಂಡದೊರಡ ಪಜ್ಜೆ ಹೆಂಚಾವು ಬೆಳೆ. ಹಲೋ ಗೈಸ್, ನಿಕ್ಲೆ ನಾನು ಪಜ್ಜೆ ಮಾಡಿಬಿಡು ಹೆಂಚ ಪಂಡದೊರಡು ಗೈಸ್. ಆಯ್ತು ಬಳಿ ಎಂಚ ಮಾಡಿಪುಣೆ ತುಣಿ ತೆಲಿಕೆ ಇರ್ಬೋದು. ನಾನು ಗ್ರೇಪ್ ಹೊರ್ಚಿ ಗೈಸ್ ಪಜ್ಜೆ ಮಾಡಿಪೇರ ಹಿಂಗೆ ಪಜ್ಜೆ ಮಾಡಿಪೇರ ಗೊತ್ತುಜಿ ಆಡಲಿಕ್ಕೆ ಪಂಡದೊರಡು ಗೈಸ್. ಒಂದು ಭಯಂಕರ ರಿಸ್ಕ್ ಆಯ್ತು ಬೇರೆ ಪಜ್ಜೆ ಮಾಡಿಪುಣ. ಫಸ್ಟ್ ತಲೆ ಈ ಸೈಡ್ ಹಿಡಿದಿರೋಡು ಗೈಸ್. ಐದು ಕೊಂಚ ಮಂದ್ರಿ ಇಂಚತಿರೋಡು, ಐದು ಕೊಂಚ ಮಂದ್ರಿ ಇಂಚತಿರೋಡು. ಈಗ ಇಂಚದ್ದು ಫೀಲ್ ಆಗ್ಬಿಡು ಗೊತ್ತುಲ್ಲ. ಮದ್ದಿನ ಅಡ್ಡಿ ಹೆಚ್ಚ ಪೆಲ್ಕೈದ ಅಡ್ಡಿ ಅನ್ಪಂದ ಬಾರದಿರಟ್ಟಿ ಕಟ್ಟದ ಅಡ್ಡಿ ಅನ್ಬೋದ. ಆ ರೀತಿ ರೋಜು ಫೀಲ್ ಆಗ ಗೈಸ್. ನಿಕ್ಲಿ ಪಜೆ ಮಾಡಿಪುಣ ಸೀನ್ ಇಂಜಾರಿಪೋಡು ಈ ಥರ ಕವರ್ ಅಲ್ಲದ ಎಡ್ಕೊಂಡ್ಬಿಟ್ಟು ಬೆಲ್ಲ ಮಡಿಪೋಡು ಜಾಗ್ರತೆ ಮಡಿಪೋಡು. ದಾಯಿ ಬಂಡ ಪಜೆ ಬೈ ಎಡು ಜೆಪ್ಪೋಡು ಮಣ್ಣರಲ್ಲಿ ಒಂದು ನಿಕ್ಲೆ ಪಜೆ ಮಾಡಿಬಿಡ ಸೀನ್ ಅಂಚನೆ ಯಾನು ಪಜೆ ಮಾಡಿಬಿಡ ಸೀನ್ ನಿಕ್ಲು ತೂಟ ಬಳಿಪ ಗೈಸ್. ಅಂಚಿನ ಫಸ್ಟ್ ಕೂಡಿದ ಗೈಸ್. ದಾಳ ಚಾಯಲ ಬರ್ತಿ ದಾಳ ಬರ್ತಿಚ್ಚು ಅಮ್ಮ ಬಂಡಿರ ಅಮ್ಮ ದೂರ ಫಂಕ್ಷನ್ಗೆ ಹೋಗ್ತೀರಿ ಗೈಸ್. ಅನ್ನೆಲ್ಲ ಹೋಗಿ ಯಾನು ಫಂಕ್ಷನ್ಗೆ ಹೋಗ್ಬಿಜಿ ಗೈಸ್. ಸುಚ್ಚು ಪೂರ ತೆತ್ತಿದೆ ಗೈಸ್. ಅವನ ತೂಪನ ಬುದ್ಧಿ ಬೋಡು ನಾವ ಲಕ್ಕದವನ ಅವು ಮತ್ತೆ ನಮ್ಕಂದಿಜ್ಜಿ ಯಾನು ಇಷ್ಟ ಪಣ್ಣ ಅಂತಾರೆ ಅಣ್ಣನ ಬೈಕ್ ಸೋಕುಡು ತೆಕ್ಕದ ಇರ್ತೆ ಗೈಸ್. ಅಣ್ಣ ಫಸ್ಟ್ ಓಡ ಜೆತ್ತನೆ ಇದೆಲ್ಲ ಅಕ್ಕುನ ಟೈಮ್ದು ನನಗೆ ತೆಲಿಕೆ ಬರು ಗೈಸ್. ನಿಕಲೆ ತುಳೆ ಗೈಸ್ ಟೈಮ್ ಏತು ಓರ್ ಮುಂಬಾರೆ ಮರಲಿಲ್ಲ ಲಕ್ಕ ಯಾನೇ ಮರಲಿಲ್ಲ ಅಕ್ಕುನ ಗೈಸ್. ಹಲೋ ಗೈಸ್, ಎದುರದ ಬಾಕ್ಲೆ ತೆಪ್ಪುಗ ನಿತ್ಯ ಪನ್ನಾತೆ ಬರ್ಸ ಬರಂದು ಬರ್ಸ ಪನಿಪ್ಪುಡು ಗೈಸ್. ಗುಡ್ ಮಾರ್ನಿಂಗ್ ಜೂಲಿ, ಏನ್ ಲಕ್ಕನ ಲೇಟ್ ಅಂಡ್ ಸಾರಿ. ಹಲೋ ಗೈಸ್, ತುಲೆ ಬರ್ಸ ಬರ್ಬಿಡು ಮೆಲ್ಲ ಪನಿಪ್ಪುಡು ಗೈಸ್. ಜೂಲಿ ಆಯ್ ನಾನು ಜಾನಿ ಆಪಿಡುಂಟು ಗೈಸ್. ಎಲ್ಲ ಅಕ್ಕನ ಲೇಟ್ ಆಡತ್ತು ಅಡ್ಡರಡು ಪುಳಿತಾಡರಡು ಗುಳಿ ಎಂಕ್. ಹಲೋ ಗೈಸ್, ಮುಂತ ಸುಚ್ಚು ಬಳಿಕ ಚೂರು ಕತ್ತಲೆ ಹಾಕೊಂಡು ಸುಚ್ಚಿ ಒಂದು ಅಪ್ಪಂದೇನೋ ಆಫ್ ಅನ್ಪುಗ ನಿಮ್ಮಲ್ಲ ಅಕ್ಕಸ್ತಲ್ಲ ಇಟ್ಟುಪ್ಪು ಗೈಸ್. ಏನು ಫಸ್ಟ್ ಕೂಲಿ ತೆಕ್ಕದಾರಪ್ಪ ಗೈಸ್. ಚಾಗಿದಾಯ್ತಾ ಚಾಗಿ ಬತ್ತು ಸುಖ ದಯ ಬಂಡ ನಮ್ಮ ಇತ್ತೆ ಕೂರ್ಚಿ ನಮ್ಮ ಫಸ್ಟ್ ವೈರಸಿಗೆ ಫ್ರೀ ಹಲೋ ಗೈಸ್. ಓ ನಮ್ಮ ಚಾವಡಿ ನೆಕ್ಸ್ಟ್ ಚಾವಡಿ ಎತ್ತದ ಬರ್ದಾರ ಪುದರ್ ಕಿಚನ್ ಅನ್ನು ಆಯ್ತಾ. ಓ ಎನ್ನ ಬ್ರಷ್ ಉಂಟು. ಓ ಎನ್ನ ಬ್ರಷ್ ಬಿಡಿಜ್ಜಿ ಎನ್ನ ಬ್ರಷ್ ಉಂಟು ಗೈಸ್. ಟಾಯ್ಲೆಟ್ പോയി എന്ന ബ്രഷ് ഉണ്ട് ഗൈസ്. ഓ എന്ന ബ്രഷ് കോള തോന്നാൻ നിക്കളെ തെൽപ്പർ എന്തു എനിക്ക് ബള്ളിയെ ಇಂಚಿನ ಬ್ರಷ್ ಏರ್ಲಪ್ಪ ಅದು ದಾಣೆ ಬಂಡಾವು എന്നോട് മാത്രം ആഴ്ചന ബ്രഷ് തുളി എന്ന ബ്രഷ് കോള തുളി ഗൈസ്. എന്നിട്ട് ഏത്ത് ನುಂಡು ತುಳಿ ಎನ್ನ ಬ್ರಷ್ ಕೋಲ ನಿ ಕೇಳಿ ತುಳಿ ಗೈಸ್. ಸೋಪ್ ಉಂಡು ತುಳಿ ಕೀಟಲ ದಿಜ್ಜ ತುಳಿ ನೆಟ್ಟು ಏನು ಕೂಲಿ ಹಾಕೋನೆ ಕೀಟಲ ಏನ ಎನ್ನ ಬ್ರಷ್ ಅಂಚಿನ ಬ್ರಷ್ ಒಂದು ಅಲ್ತು ಕೊಂತನ ಬ್ರಷ್ ಪಂಡ ಅಂಗಡಿ ಹಿಡಿದು ಕೊಂತನ ಬ್ರಷ್ ಗೈಸ್. ಅಂಚಿನ ಬ್ರಷ್ ಗೈಸ್ 28 ರೂಪಾಯಿ ಇಡ್ತಾನೆ ಬ್ರಷ್. ಅವು ಯಾಲ ಒಂತನತ್ತು ಯಾನ್ ಬ್ರಷ್ ಹೊಂಟ್ರೆ ಅಮ್ಮನ ಅಂತ ಬ್ರಷ್ ತುಳಿ ಎಂಕ ಬ್ರಷ್ ಮರಪ್ಪುಣು ತುಳಿ ದುಂಬನ್ ಸರಿ ಆಯ್ತು ಕೂಲಿ ಹಾಕೊಂಡಿದ್ದಾನೆ ಇತ್ತು ಸರಿ ಕೂಲಿ ತೆಕ್ಕವೇ ನಾವು ಬರ್ಪೇರಂತ ಕೂಲಿ ತೆಕ್ಕುವೆ ಇಜ್ಜಿ ಗೈಸ್. ಪೇಸ್ಟ್ಗೆ ಯಾವ ರೀತಿಯಲ್ಲಿ ನಾವು ಇದನ್ನು ಹಾಕುದು. ಮಳೆ ಬಂತು ಗೈಸ್, ನೋಡಿ ಒಳ್ಳೆಯ ಮಳೆ ಬಂತು. ಈಗ ನಾನು ಈಗ ಹೇಳಿದಷ್ಟೇ ಮಳೆ ಬರುವುದಿಲ್ಲ ಅಂತ ಮಳೆ ಬಂತು, ಬರ್ಸ ಬರ್ತದೆ ಗೈಸ್. ನೋಡಿ ನಾ ಪೇಸ್ಟಿಗೆ ಇದು ಸಾರಿ ಪೇಸ್ಟಿಗೆ ಬ್ರಷ್ಗೆ
ನಮ್ಮ ಕಾಲ್ಗೇಟ್ ಪೇಸ್ಟ್ ಅವ್ರು ಹೇಗೆ ಹಾಕೋದು ನೋಡಿ ನೀವು ಸರಿಯಾಗಿ ಅದನ್ನು ಕಲಿಬೇಕು ಮೊದಲು. ಯಾಕೆಂದರೆ ನೀವು ಚಿಕ್ಕ ಮಕ್ಕಳಾದರೆ ಕಲಿಬೇಕು ಅದನ್ನು ಒಳ್ಳೆ ರೀತಿಯಲ್ಲಿ. ಮತ್ತೆ ಅದಕ್ಕೆ ಕ್ಯಾಪ್ ಹಾಕಬೇಕು, ಮುಚ್ಚಳ ಹಾಕಬೇಕು. ಮುಚ್ಚಳ ಹಾಕಲಿಲ್ಲ ಅಂದರೆ ಅದು ಏನಾಗ್ತದೆ ಗೊತ್ತುಂಟಾ ನಿಮಗೆ? ಅದರೊಳಗೆ ನೀರು ಹೋಗಿ ಅದು ನೀರು ಆಗ್ತದೆ ಗೈಸ್. ಗೊತ್ತಿಲ್ಲ ನಿಮಗೆ? ನೋಡಿ ಒಳ್ಳೆ ಮಳೆ ಬರ್ತದೆ, ಆಚೆಯಿಂದ ಬರ್ತದೆ ಈಚೆಯಿಂದ ಬರ್ತದೆ ಗೈಸ್. ಅಲೋ ಗೈಸ್, ಮುಂಜೆ ಅಡ್ಡಿ ಬರಲ್ಲ ಕಬಟ್ ಒಂದು ಕಬಟ್ ಇಲ್ಲೊಕ್ಕಿಲೆ ಗಿಫ್ಟ್ ದಿಕ್ಕನ ಒಂದು ಇಲ್ಲೊಕ್ಕೆ ನಮ್ಮ ಹತ್ರ ಕೂಲಿ ದಕ್ಕ ಎಂಚ ಕೂಲಿ ದಕ್ಕ ಸೋಕಡೆ ಪಂಡು ದೊರಪೆ ಗೈಸ್. ತುಳಿ ಒಂದು ಶವರ್ ಉಂಡು ಮೀಪುಣ ಬೋರ್ಚಿ ನೀ ಮೀಪುಣೆ ಬೋರ್ಚಿ ಫಸ್ಟ್ ಚಾಯ್ ಬರ್ತಾನೆ ಹಿಡಿದು ಕಮ್ಮಿ ಕಾರಣ ನಮ್ಮ ಸ್ಟೈಲ್ ಅವೇ ನಮ್ಮ ಕೂಲಿ ಕುಣ ಎಂಚ ಮಾಡಿ ದೊರಕನೆ ಕೂಲಿ ಕುಣ ಎಂಚ ಮಾಡಿ ಪಂಡು ದೊರಪೆ ಗೈಸ್. ಹಲೋ ಗೈಸ್, ಯಾನ್ ಲಕ್ಕನ ಟೈಮಿಗೆ ಗೊತ್ತಿರತ್ತ ಒರಂಬರೆ ಏತ್ ಎಡ್ಡೆ ಜವನೆ ಗೊತ್ತುನದ ಯಾನ್ ಅಂಚಿನಕ್ಲೆ ಪುಳಿತ್ತಡರಡು ಪೊಲಿಗುರುಡದ ಗೈಸ್ ಮತ. ಹಲೋ ಗೈಸ್, ಈ ಬ್ರಷ್ ಏನಡ ಮಾತ್ರ ಉಪ್ಪಣತ ನಮ್ಮ ಕೂಳಿದ ಕೂಡ ಎಂಚ ಮಾಡಿದಪ್ಪ ಫಸ್ಟ್ಗೆ ಒಂಜಿ ರೌಂಡ್ ಆಟ ಐಡುದಕ್ಕ ಎದುರುಗು ಅವಾಗ ಕ್ಲೀನ್ ಆಪುನು ಗೈಸ್. ಇರ್ಲದಿಂದ ಮಾತ್ರ ಕೋರ್ದೈಪು ಪಂಜೈಪು ಪೂರ ಕ್ಲೀನ್ ಆಪುನು ಗೈಸ್. ಅಡ್ಡಿಪೊಳಿತೆ ಅಡ್ಡಿಪೊಳ್ಳೆ ವರ್ಷ ಆಡ್ಬಿಡು ಗೈಸ್. ವರ್ಷ ಬಾರ್ಪುಂಡು ನಮ್ಮ ಉಬೀಜಿ ಬಾರ್ಕ ಉಬೀಜಿ ಅಡ್ಡಿಪೊಳ್ಳೆ ಬರ್ತಾನೆ ಆದ್ರೆ ಚೂರು ಬೊಳಿಕೆ ಉಂಟು ಏಪಳ ಮುಗ್ಗಾಳಿಜ್ಜಿ ಗೈಸಿ ಬರ್ಸೋ ಕುಳಿಯಕ್ಕದು ಬರ್ತ ಗೈಸ್. ಹಲೋ ಗೈಸ್, ಪನ್ನೆ ತಿತ್ತೆ ಬರ್ಸಾತನು ಎಡ್ಡೆ ಬೊಳಿಕೆ ಉಂಡು ಅಡ್ಡಿಪೊಳ್ಳೆ ಬರ್ಸೋ ಉಂಟು ಗೈಸ್. ತುಲೆ ಅಡ್ಡ ದೂರಡೆ ಮಂಜುಡೆ ದೂರ ಟವರ್ ತೋಜುಂಡ ಓ ಮೂಲೆ ಟವರ್ ಉಂಟು ತೋಜುಂಡ ತುಲೆ ಟವರ್ ಅವು ಆಪಡಕ್ಕೆ ಪುದರೆಂಚ ಬಜಕುಡ್ಲ ತೋಜುಂಡು ಗೊತ್ತು ಜಂಕ್ ಅಕ್ಕಲ್ಲ ಅಕ್ಕಲ್ ಜೋರೋಜುಂಡ ಆಪಲ್ಲ. ಹಲೋ ಗೈಸ್, ನಮ್ಮ ಕೂಲಿ ದೆಕ್ಕದಾಂಡು ಮೋಣೆ ದೆಕ್ಕದಾಂಡು ಪೂರ ಆಂಡು ನಾನು ಚಾಯ್ ಪಾರ್ಪಣ ಮಾತ್ರ ಬಾಕಿ ಗೈಸ್. ನಮ್ಮ ಫಸ್ಟ್ಗೆ ಬೊಲ್ಪುಲ್ ಹಾಕದು ಯೂಸ್ ಮಾಡ್ಕೊಳ್ಳೋ ಒಂಜಿ ವಸ್ತು ಅಂಡ ಬ್ರಷ್ ಗೈಸ್. ಎನ್ನ ಬ್ರಷ್ ತು ನಾನು ಕೇರ್ಲಪ್ಪ ಒಂದು ಇಂಡಿಯನ್ ಬ್ರಷ್ ಗೋಲ್ಡರ್ಕ ಬ್ರಷ್ ಕಡೆ ಪಂಟೆ ಗೈಸ್. ಅಡ್ಡಿ ನಮ್ಮ ಬ್ರಷ್ ಗೈಸ್ ಅಂತ ನಮ್ಮಂದೇನು ಒಂಜಿ ನಮ್ಮ ಬ್ರಷ್ ದಿರ್ಪಣ ದಿರ್ಕ ಎನ್ನ ಬ್ರಷ್ ದಿರ್ಪಣ ದಾಲದಿ ಆಣೊಂಜಿ ಪಾಟೆ ಉಂಟು ಗೈಸ್. ನಮ್ಮ ಸೀದಾ ಉಳಯಪ್ಪೋದು ಚಾಗಿದಾಯ್ತಾನು ತೂಂಡು ಗೈಸ್. ಒರಂಬರಕ್ಕೆ ಲಕ್ಕದು ಚಾಗಿದಾಯ್ತಾನು ಕೇನ್ ತೂಂಡು ಗೈಸ್ ಅತ ಗೈಸ್. ನಮ್ಮ ಬಾಕ್ಲಿ ದೆಪ್ಪುಗ ಬಾಕ್ಲಿ ದೆಪ್ಪು ಚಾಗಿದಾಯ್ತ ಫಸ್ಟ್ ತೂಂಡು ಗೈಸ್. ಐಡು ತುಕ್ಕ ನಮ್ಮ ಮೋಣೆ ಚಂಡಿ ದೆಪ್ಪು ಚಾಗಿ ಆಯ್ತಾ. ಓ ದೋಸೆ ಗೈಸ್ ಒಂದು ಚಾಯ ಕಜುಪ್ಪು ಆಯ್ತಾ ಇಲ್ಲಿ ಉಪ್ಪಡು ಅಡ್ಡಿಬಲ್ ಉಪ್ಪಡು ಉಂಟು ಗೈಸ್. ಉಪ್ಪಡು ಉಂಟು ಉಪ್ಪಡು ಮೂಲುಂಡು ಉಪ್ಪಿನಕಾಯಿ ಇಲ್ಲುಂಟು ದೋಸೆ ಗೈಸ್. ನಮ್ಮ ದೋಸೆ ಎಲ್ಲ ಉಪ್ಪಿನಕಾಯಿ ಸೇರ್ಪ ಅದ ಗೈಸ್ ದಿನ ಅನ್ನೆ ಗೈಸ್ ಟಾಟಾ ದೂರ ಬೆಳಗ್ಗೆ ಇರಟ್ಟು ಕಟ್ಟದು ಕೊಂಡ್ರೋಡಾ ಕಮ ಉಂಡಾ ಏ ಕೊಂಡ ಕಟ್ಟದು ಚೂರು ಚೂರು ಉಂಡ ಚೂರು ಏಸಿಗೆ ಆಯ್ತಾ ಚೂರು ಉಂಡ ಪ್ಲೀಸ್ ಇರಟ್ಟು ಕಟ್ಟದು ಚೂರು ಓ ಅಂಚ ದೋಸೆ ಮೂಲುಂಡು ಉಪ್ಪಿನಕಾಯಿ ಮೂಲುಂಡು. ನಮ್ಮ ಉಪ್ಪಿನಕಾಯಿ ಇಲ್ಲ ದೋಸೆ ಎಲ್ಲ ಒಂಜಿ ಸೇರ್ಪದು ಒಂಜಿ ಪಿಟಿ ಬರ್ತವೆ ಗೈಸ್. ಅವು ಎಂಚ ಅಂಟಿಕ್ಲೆ ಪಂಡು ತೋರ್ಪೆ ಗೈಸ್. ಫಸ್ಟ್ ಬಟ್ಟಲು ಆಪೇಡುಂಟು ಬಟ್ಟಲು ಕೊಂತದು ನಮ್ಮ ಒಂಜಿ ಉಪ್ಪಡ್ಲ ದೋಸೆಲ ತಿನ್ಕ ಬಟ್ಟಲವು 10, 20, 30, 40, 50, 60, 70, 80, 90, 100 ಒಂದು ಬಟ್ಟಲ. ಓಕೆ ನಮ್ಮ ಬಟ್ಟಲದ ತೊಂಡ ಬಟ್ಟಲದ ತೊಂದು ದೋಸೆ ಎತ್ತುಂಡು ಮಾಡೋಡು. ದೋಸೆ ಎತ್ತುಪ್ಪೇರೆ ಎಂಕ್ ಮಾತ್ರ ತಿರುದುಪ್ಪೇರೆ ಮುಖ ಪೂರ ತಿಂದುಪ್ಪೆ ಮೆಗ್ಗಿ. ಒಂಜಿ ಪುಚ್ಚ ಆಯ್ತು ಗೈಸ್. ಪುಚ್ಚ ಮಿಯಾವ್ ನಮ್ಗೆ ರಡ್ಡು ದೋಸೆ ರಡ್ಡ ಮೂಜಿ ದೋಸೆ. ಹಲೋ ಗೈಸ್, ಕಿಡ್ಲೈನ ದೋಸೆ ಗೈಸ್ ಮೂಜಿ ದೋಸೆ ಎತ್ತಂತೆ ಐದಚ್ಚ ಬೋರ್ಚು ನಮ್ಮ ಲಕ್ಕಣೆ ಬರಬೇಕತ್ತ. ಓ ನೀನು ಓಪನ್ ಉಂಟು ನೆಂಚ. ಹಲೋ ಗೈಸ್, ನೀನು ಓಪನ್ ಅಂತದ್ದು ಬರ್ಬೇಕು. ಹಲೋ ಗೈಸ್, ಉಪ್ಪಿನಕಾಯಿಯನ್ನು ನೋಡಿ ನಾನು ಹಾಕುವ ಕೈಲಿ ನೋಡಿ ನೀವು ಎಷ್ಟು ದೊಡ್ಡ ಉಂಟು. ಲೆಕ್ಕದಲ್ಲಿ ಚಮಚ ಆಗಬೇಕು ಅದಕ್ಕೆ. ಚಮಚ ಮಾಡೋಣ ಗೈಸ್ ಉಪ್ಪಿನಕಾಯಿ ಚೂರ್ದೆ ತೊಂಗ. ಹಲೋ ಗೈಸ್, ಅಡ್ಡಿಪೊಳಿ ಉಪ್ಪಿನಕಾಯಿ ಗೈಸ್. ಇನ್ನು ಸೈಡ್ ಇದಿರ್ಕ ಯಾರು ದಿಂಜ ಬುಡ್ಚಿ ದಿಂಜ ತಿನ್ಯರ ಅದು ಉಪ್ಪಿನಕಾಯಿ. ಇದು ವಿಡಿಯೋ ಮಾಡೋದು ಮಾತ್ರ ಅನ್ಪಣೆ ಯಾನ್ ತಿನ್ಪಣೆ ಆತೆ ಉಪ್ಪಿನಕಾಯಿ ಎಡ್ಡ ಬೆಂಕ ತಿನ್ಯಾರ ಕೆಲವರು ಸಕ್ಕರೆ ಬರೋ ತಿನ್ಪೇರೆ ಗೈಸ್.
ಓ ನೆಕ್ ಮುಚ್ಚೋಣತ್ತ ನೆಕ್ ಮುಚ್ಚಿಕ ಗೈಸ್ ನಮ್ಮ ಕಿಡಿಲಾಯಿನ ದೋಸೆ ಮುಚ್ಚಿಯ ಹಿಡ್ದುಕ ಒಂಜಿ ಪ್ಲೇಟ್ ಇಡು ಮೂಜಿ ದೋಸೆಲೆ ಉಪ್ಪಿನಕಾಯಿ ಇದು ತೊಂಡ ನಮ್ಮ ಉಪ್ಪಿನಕಾಯಿ ಎತ್ತು ಉಪ್ಪಡು ಮನ್ಪೇರು ತುಟ್ಟು ಹಲೋ ಗೈಸ್ ಉಪ್ಪಿನಕಾಯಿ ಇಲ್ಲ ದೋಸೆ ಎಲ್ಲ ಮುರುಕದು ಪುಳಿ ಗೈಸ್ ಉಪ್ಪಿನಕಾಯಿ ಪುಳಿ ಆಯ್ತಾವ ಅಡ್ಡಿಪೊಳಿ ಉಂಟು ಕೊಸಿ ಆಗ್ಬಿಡ್ತೀನಿ ಅದ ಅವು ಪುಳಿ ಆಯ್ತೊಟ್ಟಿಗೆ ಬಸ್ಸಲ ಎಡ್ತೊಟ್ಟಿಗೆ ಬೆಚ್ಚ ಚಾಯಡ ಪೂರ ಮಿಕ್ಸ್ ಆದ ಪರ್ನಾಗ ಕೊಸಿ ಆಗ್ಬಿಡ್ತು ತುಳೆ ಉಪ್ಪಿನಕಾಯಿ ಮುರುಕಾದ ತುಳೆ ತುಳೆ ಕೊಸಿ ಆಗ್ಬಿಡು ಗೈಸ್ ಅಡ್ಡಿಪೊಳಿ ಆಗ್ಬಿಡು ಗೈಸ್ ನಮ್ಮ ಆಯುರ್ದಕ್ಕೆ ತೂಕ ಗೈಸ್ ಕೂಲಿ ದಕ್ಕದ ಅಂದ್ರೆ ಚಾಯ್ ಬಾರ್ದಾಡು 10 ಗಂಟೆ 10 ಗಂಟೆ ಹೋಗ್ತಾನೆ ಗೈಸ್ ಅಡ್ಡಿಪೊಳ್ಳಿ ಬರ್ಸಲ ಆಗ್ತಾನೆ ಗೈಸ್ ನಮ್ಮ ಮಧ್ಯಾಹ್ನ ಹೊರತು ವೀಡಿಯೋ ಮಾಡ್ಕೊಂಡು ಕೂಡ ಈತ ಯಾರದ ಇಂಥ ಲೈಫು ಬರ ಗೈಸ್ ಇದು ಯಾವ್ದು ನನ್ನ ಬೋರ್ಡ್ ಇದೆ ತಿನ್ನಿಯ ಲೈಫ್ ಹಲೋ ಗೈಸ್ ನಮ್ಮ ಚಾಯ್ ಅಂತ ಪರದಿಲ್ಲ 5 ತೂಕ ನಮ್ಮ ತೂಕ ಗೈಸ್ ಹಲೋ ಗೈಸ್ ಜಾನಿ ಮುಳೋಲೋ ಉಂಡದು ಜೋನು ನಮ್ಮ ಡೇ ಲೈಫ್ ಅಂತ ಬಂದ್ಪಣೆ ಜಾನಿ ಉಂಡು ಜಾನಿ ಹಲೋ ಗೈಸ್ ಇದೆ ಮೂಲು ಆಪಡೆ ಬರ್ಪೆ ಗೈಸ್ ಆಪಡೆ ಬರ್ಪೆ ಗೈಸ್ ಜಾನಿ ಮೂಲುಂಡು ಜಾನಿ ಜೂಲಿ ನಿಕ್ಕು ದೋಸೆ ಬೇಡ ದೋಸೆ 1 ರೂಪಾಯಿ ದೋಸೆ 1 ರೂಪಾಯಿ ದೋಸೆ 1 ರೂಪಾಯಿ ಹಲೋ ಗೈಸ್ ಇದು ಬಚ್ಚಿರಿದೆ ದೈದಾರ ನಡ್ತಿಜಿ ಕಂಪೌಂಡ್ ಆದ ಉಂಡು ಹಿಡಿದುಕ್ಕ ದೈಪೂರ ನಡ್ಕ ಗೈಸ್ ಉದೈಪೂರ ನಾನು ವೀಡಿಯೋ ಮಾಡ್ತಾರೆ ಶೋ ಕೊಡಿ ಕಂಪೌಂಡ್ ಅಂತ ಕಟ್ಟನಾಗ ದಾನೆ ಬಂಡ ಐತೆ ಬರ್ಸ ಬಿಡೋಡು ಬರ್ಸ ಬಿಡೋದಕ್ಕೆ ಕಂಪೌಂಡ್ ಅಂತ ಕಟ್ಟಣ ಗೈಸ್ ಅಷ್ಟು ಅದು ನಾಯಿಗೆ ದೋಸೆ ಕೊಂಡ್ರು ದೋಸೆ ಊರುಂಡು ಹಲೋ ಗೈಸ್ ಏನೊಂಜಿ ಮಾರ್ನಿಂಗ್ ಲೈಫ್ ಒಂಜಿ ವಿಡಿಯೋ ಮತ್ತೆ ಆ ರೀತಿ ವರ್ಕ್ ಆತನ ಗೊತ್ತುಜಿ ಈ ವರ್ಕ್ ಆತನಾತು ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೇ ಶೇರ್ ಮನ್ಪ್ಲೇ ಕಾಮೆಂಟ್ ಮನ್ಪ್ಲೇ ಸಬ್ಸ್ಕ್ರೈಬ್ ಗಿಟ್ಟತನ ಬೆಲ್ ಐಕನ್ ಕ್ಲಿಕ್ ಮನ್ಪ್ಲೇ ಆಡುಂಟ ಪೂರರ್ಗಳ ಇಂಥ ಒಂಜಿ ಮಾರ್ನಿಂಗ್ ಲೈಫ್ ವಿಡಿಯೋ ಗುಡ್ ಬೈ ಬಣ್ಣೊಂದು ಎಲ್ಲ ತುಕ ಎಲ್ಲ ಮಧ್ಯಾಹ್ನದ ವಿಡಿಯೋ ಮಾಡ್ಬೇಕು ಗೈಸ್ ಆಡುಂಟ ಪೂರರ್ಗಳ ಗುಡ್ ಬೈ